ततो जयमुदीरयेत् नष्टप्रायेषु भद्रेषु नित्यं भागवत सेवया भगवति उत्तमा श्लोके भक्तिर्भवति नैष्टिकी ఏ కృష్ణ మాతరేగ్ల ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ಭಕ್ತರೇಗ್ಲ ಹರೇ ಕೃಷ್ಣ ಅಂಚದ ಹ್ಯಾಪಿ ಕೃಷ್ಣ ಕಾನ್ಷಿಯಸ್ನೆಸ್ ದೀಪಾವಳಿ ಮಾತರೇಗ್ಲ ಶುಭಶಯ ದೀಪಾವಳಿದ ಅಂಚದಮ್ಮ ಈ ದೀಪಾವಳಿ ಭಗವಂತನ ವಿಜಯ ಅದೇ ನಮಗೆ ಮಾತರೇಗ್ಲ ಮುಲ್ಪ ಫೋಟೋ ತೋಜುಂಡು ತುಳಿ ಕತೆ ಕೆಲವು ಶಾಸ್ತ್ರ ನಮಗೆ ತಿಕ್ಕೊಂಡು ಮಹಾಭಾರತರ ಪಂದ್ಪುಂಡು ಅಂಚದ ಪ್ರಾಗ್ಜ್ಯೋತಿಷದ ರಾಜ ಇತ್ತೇರು ಪ್ರಾಗ್ಜ್ಯೋತಿಷ ಪಂಡ ಇತ್ತೆದ ಅಸ್ಸಾಂ ಇತ್ತ ಅಸ್ಸಾಂ ಒಂದು ಪನ್ಪೇರು ಆಲ್ತ ರಾಜ ಏರು ಪಂಡ ನರಕಾಸುರ ಮಲ್ಲ ಹಸುರೆ ಪಂಡ ಆರು ಮಾತೆರೇಗ್ಲ ಪಂಡ ಈ 14,000 ಸ್ತ್ರೀಯರೇನು ಆರ್ನ ಸೆರೆಮನೆಟ್ಟು ದೀದಿತ್ತೇರು ಮಾತೆರೆಗ್ಲ ಮಸ್ತ್ ಪಂಡ ಏತ್ತು ತೊಂದರೆ ಪಂಡ ಇಡೀ ದೇವತೆ ನಕ್ಲೆಗೆ ಪೋಡಿಗೆ ಕಟ್ಟ ಹೊಂದಿತ್ತೇರು ಪಂಡ ಇದು ನಮಗೆ ಗೊತ್ತುಂಡು ದೇವತೆ ನಕಲ್ನ ಅಮ್ಮ ಅದಿತಿ ಅಸುರೇರ್ನ ಅಮ್ಮ ದಿತಿಂದು ಅಂಚದ ದೇವತೆ ನಕಲ ಅಮ್ಮ ಆಯ್ನ ಅದಿತಿನ ಕರ್ಣ ಕುಂಡಲ ಪಂಡ ಕಿಬಿತ್ತ ಆ ಕುಂಡಲಲ್ಲ ಮೇರ್ ಪತ್ತೊಂದು ಪೋದಿತ್ತೇರು ಅವು ಹೆಂಕು ಬೋಡು ಪಂಡ ಅಂಚ ಮಾತೆರೆಗ್ಲ ಹಿಂಸೆ ಕೊರೊಂದಿತ್ತೇರು ಭಯಂಕರ ಪ್ರಾಬ್ಲಮ್ ಕೊರೊಂತೇರು ಅಂಚದ ಈ ನರಕಾಸುರ ಬೇತೇರ್ಲತ್ತ ಭೂದೇವಿನ ಮಗೆ ಅಂಚದ ಈ ದಿನ ಈ ಭಗವಂತ ಕೃಷ್ಣ ಸತ್ಯಭಾಮೆನೊಟ್ಟಿಗೆ ಕುಲ್ಲುದು ಗರುಡನ ಮಿತ್ತು ಬರ್ಪೇರು ಪ್ರಾಗ್ಜ್ಯೋತಿಷ ನಗರಗ್ ಬತ್ತದ ಈ ನರಕಾಸುರನ ವಧೆ ಮಂತನ ದಿನಕ್ಕೆ ದಾದ ಪನ್ಪೇರು ನರಕ ಚತುರ್ದಶಿ ಐಕ್ಯ ಪುದರ್ ನರಕ ಚತುರ್ದಶಿ ಅಂಚ ದೀಪಾವಳಿ ಪಂಡ ಭಗವಂತನೇ ಹಬ್ಬ ಅಂಚ ನಮ್ಮ ಇದೇನ ಮಸ್ತ್ ಖುಷಿಟ್ಟು ಆಚರಣೆ ಮನ್ಪುಡು ನಮ್ಮ ಶಾಸ್ತ್ರ ಪನ್ಪುಂಡು ಅಂಚದ ಬೊಕ್ಕ ಈ ಮಾತೆಲ್ಲ ಪಂಡತೆ ಕೊಡೆ ರಾತ್ರಿದ ಕ್ಲಾಸ್ ಇಡ್ಲ ನಮ್ಮ ಪಂಡಿತ ದಾದ ಪಂಡ ಮಾತೆಲ್ಲ ಕಾಂಡೆಲಕ್ಕದ ಮೀಯೋಡು ಅದೇ ಅರುಣೋದಯಗ ದುಂಬು ದಾದ ಮನ್ಪೋಡು ಮೀಯೋಡು ಬೇಗ ಮೀಯೋಡು ಐನಾರ ಅಂಚ ಅದೇ ಹೆಚ್ಚಿನಕ್ಲು ಮೀದುಪ್ಪರ್ ಅದೇ ಹೆಚ್ಚಿನ ಭಕ್ತರು ಏರ್ ಮಾತ ಮೀಯರ್ ಎನ್ಮೆದ ಎಣ್ಣೆ ಪಾಡ್ದು ಬೆಚ್ಚ ನೀಡು ಹರೇ ಕೃಷ್ಣ ಅಂಚದ ಪನ್ಪೇರ್ ಪಂಡ ಅಕಲ್ ನರಕಡ್ದು ಎಸ್ಕೇಪ್ ಆಪೇರಿಗೆ ಅಕಲ್ ನರಕ ಪುನ್ನೆ ಇಜ್ಜರಿಗೆ ಭಾರಿ ಸ್ಪಷ್ಟವಾದ ತುಲೆ ಹೆಚ್ಚಿನ ಭಕ್ತರು ಮೀತಾರೆ ವೆರಿ ಗುಡ್ ಹರೇ ಕೃಷ್ಣ ಹರಿ ಬೋಲ್ ಅದೇ ಅಂಚದ ಭಾರಿ ಎಡ್ಡೆ ವಿಷಯ ಅಂಚದ ಇದೇನು ಸ್ಪಷ್ಟವಾದ ಪನ್ಪೇರು ಶಾಸ್ತ್ರಡ್ ಪಂಡ ಏರು ಈ ನರಕ ಚತುರ್ದಶಿ ತಾನೇ ಬೊಲ್ಪುಗು ಓಕೆ ಮಾತೆಲ್ಲ ಮೀತಾರೆ ಭಾರಿ ಎಡ್ಡೆ ವಿಷಯ ಮಾತಾಜಿ ಅಂಚದ ಆ ನರಕಾಸುರನ ವಧೆ ಮಂತನ ದಿನ ಅಂಚದ ನಮಕ್ ಪುರಾಣೋಲ್ ಪನ್ಪುಂಡು ಪಂಡ ಬೇರೆ ಭೂಮಿ ದೇವಿನ ಬೊಕ್ಕ ವರಹ ರೂಪಿ ಭಗವಂತನ ಮಗೆ ಆದಿತ್ಯರು ಅಂಚದ ಮೇರೆಂದು ದಾದನ್ ಲೆಪ್ಪೇರು ಭೌಮಾಸುರ ಅಂದ್ಲ ಲೆಪ್ಪೇರಿ ನರಕಾಸುರನ ಅಂಚದ ಪಣ ಆರ್ನ ಶಕ್ತಿ ಹಿಡಿದು ಪಣ ಶಕ್ತಿ ಅರೆಗೆ ತಿಕ್ಕದ ನೈಟ್ ಗರ್ವಿತ ಆದ ಪಣ ಮಲ್ಲ ದುಷ್ಟೇ ಆದ ದೇವತೆ ನಕ್ಲೆಗ ಮನುಷ್ಯರ್ನಕ್ಕೆ ಸುಮಾರು ತೊಂದರೆಯನ್ನು ಕೊರೊಂದಿತ್ತೇರು ಅವತ್ತಂದೆ ದೇವತೆ ನಕ್ಲೆಡ ಹೂವೆ ಯಜ್ಞ ಮನ್ಪೆರೆ ಬುಡ್ರೆ ಇಜ್ಜಿ ಋಷಿ ಮುನಿ ನಕ್ಲೆ ಯಜ್ಞಗ ಅಡ್ಡಿ ಮಂತುಂದಿ ಪಣ ಮೂಜಿ ಲೋಕಗ್ಲ ಭಯಂಕರ ಕಂಟಕ ಆದಿತ್ತೇರು ಅಂಚದ ಆ ಅದಿತಿ ದೇವಿನ ಕುಂಡಲನ ಅಪಹರಣ ಮಂತಿತ್ತೇರು ಬೊಕ ಹಿಡ್ದಲ ಸುಮಾರು 14,000 ಪಂಡ ಮದಿಮೆ ಆಯರ ಯೋಗ್ಯವಾಯಿನ ರಾಜಕುಮಾರಿಯರೇನು ಸ್ತ್ರೀಯರೇನು ಸೆರೆ ಮನೆಟ್ಟು ದೀದು ಪಣ
ಬಂಧಿಸದಿತ್ತೇರು 14,000 ತುಲೆ ಅಕ್ಲೇನ ಭಗವಂತ ಮದಿಮೆ ಅಪ್ಪೇರು. ಈ ನರಕಾಸುರನ ನೆಡ್ದು ಕನತ್ತದ ಅಂಚ ಜನಕಲ್ದಾದ ಪನ್ಪೇರು ಭಗವಂತ 14,000 ನೂತೆನ್ಮ ಪತ್ನಿಯರೇನು ಮದಿಮೆ ಆತಾರೆ ಪಣಂದು ಈ ಕಾರಣಗೋಸ್ಕರ ಪಣ ಬೊಕ್ಕ ಅಕ್ಲೇನ ಅಂಚ ಮಂತನ ಅಕ್ಲೇನ ಏರು ಮದಿಮೆ ಆಪೇರು ತುಲೆ ಅವು ಭಗವಂತನ ವಿಶೇಷವಾಯಿನ ಕೃಪೆ ಅಂಚದ ಅರೇನು ಭಗವಂತನೇ ಕೆರ್ಪೇರು ಪಂಡ ಅರೇಗ್ ದಾದಾದಿತ್ತಂಡು ಒಂಜಿ ವರಲ ಇತ್ತಂಡು ಅರ್ನ ಅಮ್ಮನೇಡ್ದೆ ಆರು ಸಾವು ಬರ್ಪುಣು ಇಂಚದ ಕೃಷ್ಣ ಆರ್ನ ಬೊಡೆದಿ ಆಯ್ನ ಸತ್ಯಭಾಮೆ ಪಂಡ ಆರು ಭೂದೇವಿನ ಅಂಶ ನರಕಾಸುರನ ಅಮ್ಮ ಅಂಚದ ಆರ್ನ ಸಹಾಯನ ಪಡೆಯನೆ ತುಲೆ ಏರೆಗ್ಲ ಪ್ರಶ್ನೆ ಬರು ದಾಯೆ ಕೃಷ್ಣಗ ಕೆರ್ರ ಪೂಜ ದಾಯ ಪಂಡ ಆರು ಅಂಚ ವರ ಪಡೆದಿತ್ತೇರು ಪಣ ಅಮ್ಮ ನೆಡ್ದೆ ಎಂಕ ಸಾವು ಬರೋಡು ಬೇತೇರ್ ನೆಡ್ದಲ ಸಾವು ಬರ್ರೆ ಬಲ್ಲಿ ಐಕ್ಕೋಸ್ಕರ ಕೃಷ್ಣ ಗರುಡನ ಮಿತ್ ಸತ್ಯಭಾಮೆನ ಕುಲ್ಲಾದ್ ಬರ್ಪೇರು ಅಂಚ ಸತ್ಯಭಾಮೆ ಭೂದೇವಿನ ಅಂಶ ಅಂಚದಾರ ಒಂಜಿ ನೆಟ್ ನರಕಾಸುರನ ಅಮ್ಮನೆ ಐಕ್ಕೋಸ್ಕರ ಆರ ಏರ್ನ ಸಹಾಯ ಪಡೆಪೇರು ನರಕಾಸುರನ್ ಕೆರ್ರೆಗೋಸ್ಕರ ಸತ್ಯಭಾಮೆನ ನೆಟ್ಟು ಅಂಚದ ಭಯಂಕರ ಯುದ್ಧ ಆಪುಣು ಮುಲ್ಪ ನಮಕ್ ತೋಜು ಅಂತುಲೆ ಭಯಂಕರ ಯುದ್ಧ ಆಪುಣು ಗರುಡನ ಮಿತ್ತು ಕುಳುದು ನರಕಾಸುರಗ್ಲ ಕೃಷ್ಣ ಸತ್ಯಭಾಮೆಗ್ಲ ಅಂಚದ ಯುದ್ಧದ ಟೈಮುಡು ಕೃಷ್ಣ ನರಕಾಸುರನ ಬಾನಡ್ದು ಮೂರ್ಛೆ ಪೋಯಿನಂಚೆನೆ ಆರ್ ನಟಿಸವೇರು ಭಗವಂತದಾದ ಅನ್ಪನೆ ಭಗವಂತಲ ಮೂರ್ಛೆ ಪೋಪೇರು ಪಂಡ ಅವು ಆರ್ನ ಲೀಲೆ ಅಂಚದ ಇದೇನು ತುಯ್ನ ಭಗವಂತ ಎಂಚ ಆಕ್ಟಿಂಗ್ ಮಂತನೆ ಭಗವಂತ ಗೊತ್ತುಂಡು ಪೂರ ಪಂಡಂದು ಯಾನ್ ಕೆರ್ರೆ ಬಲ್ಲಿ ದಾಯ ಪಂಡಾರಿಗೆ ಅಂಚ ವರ ಉಂಡು ಅಮ್ಮನ ನೆಡ್ದೆ ಅರೆಗೆ ಸಾವು ಬರೋಡು ಪಂಡದ ಅಂಚದ ಕೃಷ್ಣದಾದ ಮನ್ಪೇರು ಆಕ್ಟಿಂಗ್ ಮನ್ಪೇರು ಪಣ ಆರ್ನ ಬಾನಡ್ದು ಅರ್ ಮತಿ ತತ್ತಲೆಕ್ಕ ಕೃಷ್ಣ ಐನ್ ತೂದು ದಾದಾಪುಂಡು ಸತ್ಯ ಭಾಮೆಗೆ ಮಸ್ತ್ ಕೋಪ ಬರ್ಪುಂಡು ಅಂಚದ ಉಗ್ರ ರೂಪಡು ಯುದ್ಧನ ಮಂತದ ಅಂತಿಮವಾದ ಈ ಸತ್ಯಭಾಮೆ ದಾದ ಮನ್ಪೇರು ಅರ್ನ ಶಕ್ತಿ ಹಿಡ್ದು ಈ ನರಕಾಸುರನ ಸಂಹಾರ ಮಂತು ಬಿಟ್ಪೇರು ಅಂಚದ ಬೊಕ್ಕ ನರಕಾಸುರನ ಕಿರ್ನೆಡ್ದು ಬೊಕ್ಕ ಶ್ರೀಕೃಷ್ಣ ನರಕಾಸುರನ ಬಂಧನಡಿತ್ತನ 14,000 ಸ್ತ್ರೀಯರನ್ನು ಬಿಡುಗಡೆ ಮಂತದ ಅಕ್ಲಿನ ಗೌರವಯುತವಾಯಿನ ಸ್ಥಾನಮಾನನ್ ಕೊರ್ಪೇರು ಅಂಚದ ಈ ದಿನ ಒಂಜಿ ವಿಜಯದ ಸಂಕೇತ ಬಾರಿ ಎಡ್ಡೆ ದಿನ ಈ ನರಕ ಚತುರ್ದಶಿ ಭಗವಂತನ ವಿಜಯ ತಿಕ್ಕನ ಅಂಚದ ಬೊಕ್ಕ ಈ ಬೊಲ್ಪುಗು ತುಲ ಐಕ್ಕೋಸ್ಕರ ನರಕಾಸುರನು ಕೆರ್ನೆಡ್ದು ಬೊಕ್ಕ ಕೃಷ್ಣ ಬೊಲ್ಪುಗು ಪಂಡ ಐಕ್ ದಾದನ್ ಪನ್ಪೆರಿತು ಪದ್ಮಪುರಾಣ ಸ್ಕಂದ ಪುರಾಣ ಪನ್ಪುಣು ಅಭ್ಯಂಜನ ಸ್ಥಾನ ಅಂತ ಪನ್ಪುಣು ಶಾಸ್ತ್ರ ಪಂಡ ಅಭ್ಯಂಜನ ಸ್ಥಾನ ಪಂಡ ಎನ್ನೆಡು ಮೀಪುನ ಐಕೋಸ್ಕರ ಅಂಚದ ಆರ್ ಕೃಷ್ಣ ದಾದ ಮನ್ಪೆರು ನರಕಾಸುರನ್ ಕೆರ್ನೆಡ್ದು ಬೊಕ್ಕ ಬೊಲ್ಪುದ ಟೈಮುಡು ಈ ಎನ್ನೆಡು ಮೀಪೆರು ಅಭ್ಯಂಜನ ಸ್ಥಾನ ಅಂತ ಪನ್ಪೆರೈಕ್ ಅಂಚದ ಆಣಿರ್ದು ಈ ಬೊಲ್ಪು ಏರು ಪಂಡ ಅವೊಂಜಿ ಸಂಪ್ರದಾಯ ತುಲಿ ಈ ಸಂಪ್ರದಾಯ ಬತ್ತನೆ ಐಕ್ಕೋಸ್ಕರ ಅಂಚದ ನರಕ ಚತುರ್ದಶಿ ತಾನಿ ನಮ್ಮ ಜೀವನದ ಉಪ್ಪುನ ಆಲಸ್ಯ ಬೊರ್ಚಂದನ ತನ್ನ ಅಜ್ಞಾನ ಪೂರ ನರಕನ ಅವು ದೆತ್ತದು ಪಾಡುಂಡು ಅಂಚ ಜ್ಞಾನ ಬೊಕ್ಕ ಸದ್ಗುಣದ ನಮಕ್ ಬೆಳಕನ್ನು ದೇವೇರು ಕೊರ್ಪೇರು ಅಂಚದ ಏರ್ಲ ಆಲಸ್ಯ ಮನ್ಪೆರೆ ಬಲ್ಲಿ ಅದೇ ಕೊಡೆನೆ ನಮ್ಮ ಪಂಡ ಬೈದ ಕ್ಲಾಸ್ ಪಂಡಿತ ಮಾತೆರೆಗ್ಲ ಎಲ್ಲ ಕಾಂಡದಾದ ಮನ್ಪೋಡು ಮಾತೆರ್ಲ ಬೇಗ ಲಕ್ಕದು ಮಿಯೋಡು ಅಕ್ಲೆಗ್ ಭಗವಂತನ ಅನುಗ್ರಹ ಆಪುಂಡು ಅಂಚದ ನಮ್ಮ ಜೀವನ ಡೆಡ್ಡೆ ಆಪುಂಡು ಅಂಚೆ ಉದಾಸೀನ ಮನ್ಪೆರ್ನೆ ಬಲ್ಲಿಗೆ ಆ ಮೀಪುನ ವಿಷಯ ಅವಲ ತುಲೆ ಹಿನಿಲ ಹತ್ತು ಶಾಸ್ತ್ರ ಪನ್ಪುಂಡು ಎಲ್ಲೆಲ್ಲ ಮೀಯೋಡಿಗೆ ಎಲ್ಲ ಏರು ಕಾಂಡೆ ಬೇಗ ಲಕ್ಕದ ಎಣ್ಣೆ ಪಾಡ್ದು ಮೀ ಪೂಜೆರು ಶಾಸ್ತ್ರ ಬತ್ತನ ಪಾತ್ರ ಐಕೋಸ್ಕರ ಪನ್ಪುನೆ ಅಕ್ಲೆಗ್ ದರಿದ್ರ ಬರ್ಪುಣು ಪನ್ಪೇರು ಎಲ್ಲೆಲ್ಲ ಮೀಯೋಡಿಗೆ ಅಂಚದ ಎಲ್ಲೆಲ್ಲ ಮೀಲ್ಯಾವೆ ಮಾತೆರ್ಲ ಅಂಚದ ಬೊಕ್ಕ ಈ ದಿನ ಯಮಧರ್ಮ ಅದೇ ಮೃತ್ಯು ದೇವತೆ ಓಕೆ ಕೆಲವು ನೋಂಡು ಅರೆಗೆ ತರ್ಪಣೆ ಅವೇ ಹರೇ ಕೃಷ್ಣ ಅವೇ ಮಮತಾ ಮಾತಾಜಿ ಪಂಡೇರ್ ಹೈದರಾಬಾದ್ ಅಲ್ಪ ಮನ್ಪೇರಿಗೆ ಅಂಚದ ಅರ್ನ ಮಂತದ ಯಮರಾಜರ್ನ ಧ್ಯಾನ ಮನ್ಪೊಡಿಗೆ ನೆನೆಪ್ ಮನ್ಪೊಡಿಗೆ ಬೊಕ್ಕ ಬೈಯಡ್ ಯಮದೀಪನ
పొత్తావునే ಹಿಡ್ದು ನರಕ ಯಾತನೆ ದೂರ ಆಪುಂಡು ಅಂಚ ಬಯ್ಯಡ್ಲ ದೀಪ ಪೊತ್ತನಾಗ ಅವನಿ ಮಂತ್ರ ನಮ್ಮ ಕಡಪ ಅದೈತೆ ಕೋಡೆನೆ ಕಡಪ ನೆಟ್ ಪಾಡ್ದ ಮಾತಾಜಿ ಬಂಡ ಗ್ರೂಪ್ ಉಡ್ಲ ಕಡಪ ಬೇರೆ ಐನ್ ಪಂಡದ ದಾದ ಮನ್ಪ್ಲೆ ಮಾತೆರ್ಲ ದೀಪ ಪೊತ್ತಲೆ ಮಾತೆರ್ಲ ಮಸ್ತ್ ಖುಷಿ ಖುಷಿ ಆದುಪ್ಪುಲೆವೆ ಇನಿ ಪೂರ ಇನಿ ಎಡ್ಡೆ ಓಂಡು ಟೈಮ್ ಒಂಜಿ ಸೆಕೆಂಡ್ಲ ವೇಸ್ಟ್ ಮನ್ಪೊಲಿ ಪೂರ ಆತ್ತು ಎಂತೂಸಿಯಾಸ್ಟಿಕ್ ಆದ ಈ ನಮ್ಮ ಟೆಂಪಲ್ಡ್ ಭಗವಂತನ ಪ್ರಭುಪಾದನ ಪೂರ ನಮ್ಮ ಎನ್ನೆಡ್ ಮೀಪದ ಅಂಚದ ತೈಲ ಪಂಡ ತೈಲ ಸ್ನಾನನುಂಡು ಅಂಚ ಬಾರಿ ಖುಷಿತ್ತ ದಿನ ಅಂಚದ ಇದೆ ನಮ್ಮ ಪುರ್ಲುಡು ಆಚರಣೆ ಮನ್ಪುಡು ಅಂಚತ್ತುಲೆ ಈ ದಿನ ಪಂಡ ಇನಿ ನಮ್ಮ ಮಸ್ತ್ ಖುಷಿ ದುಪ್ಪಡಿ ಈ ದಿನ ಎತ್ತು ನಮ್ಮ ದುಪ್ಪ ಅಂಚದ ವರ್ಷ ಪರ್ಯಂತ ಪಂಡ ನಮ್ಮ ಒಂಜಿ ವರ್ಷನ ಡಿಸೈಡ್ ಮನ್ಪುನ ದಿನ ಅಂದು ಏನ್ ಪನ್ಪೇರು ಅಂಚದ ಇನಿ ನಮ್ಮ ದಾದ ಮನ್ಪುಗ ಭಾಗವತಂ ಚತುಶ್ಲೋಕಿ ಭಾಗವತಂ ಒಂದು ಮಾತೆರೆಗ್ಲ ಗೊತ್ತು ನಂಚದ ಇನ್ನು ಭಾಗವತಂದ 4 ಶ್ಲೋಕ ನಮ್ಮ ಕಲ್ಪುಗವೆ ಮಾತೆರ್ಲೈತೆ ಟೈಮ್ ಆಂಡಲ್ ನಮ್ಮ ಇಡೀ ಭಾಗವತಂ ಓದುನ ಫಲ ಬರ್ಪುಣಿಗೆ ಈ 4 ಶ್ಲೋಕ ನಮ್ಮ ಕಲ್ತಂಡ ಇಡೀ ಭಾಗವತದ ಶ್ರೇಷ್ಠತೆನ್ ಬೇತೆ ಬೇತೆ ಪುರಾಣಲೇಟ್ ಪಂತೇರು ಪದ್ಮ ಪುರಾಣ ಸ್ಕಂದ ಪುರಾಣ ಗರುಡ ಪುರಾಣ ಮಸ್ತ್ ಪಂಡ ಆತ್ತೊಂಜಿ ಶ್ರೇಷ್ಠವಾಯಿನಗೆ ಕಲಿಯುಗದ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಪಂಡ ಭಾಗವತ ಪುರಾಣ ಅದೇ ನಮ್ಮ ಡೈಲಿ ನಿತ್ಯಂ ಭಾಗವತ ಸೇವೆ ಅಂಚದ ಈ ಭಾಗವತನ ಕೃಷ್ಣ ಬ್ರಹ್ಮಗ ಕಾಲಿ 4 ಶ್ಲೋಕಡ್ ಪನ್ನ ಅವೇ ಈ ಮುಲ್ಪ ನಮಗೆ ತೋಜುನತೆ ಚತುಶ್ಲೋಕಿ ಭಾಗವತ ನಮ್ಮ ಚತುಶ್ಲೋಕಿ ಒಂದು ಭಗವದ್ಗೀತಕ್ಕೆ ಏನ್ ಬಾ 10ನೇ ಅಧ್ಯಾಯದ ಎನ್ಮ ಒರ್ಂಬ 10-11ನೇ ಶ್ಲೋಕ ಅಂಚೆನೆ ಒಂದು 2ನೇ ಸ್ಕಂದದ 9ನೇ ಅಧ್ಯಾಯದ 33, 34, 35, 36 ಅಂಚದ ನೆಟ್ಟು ಬರ್ಪುಣ ಅಂಚದ ಈ ಶ್ಲೋಕ ನಮ್ಮ ಪಠನ ಮನ್ಪುಗ ಬಾರಿ ಎಡ್ಡೆ ಅಂಚದ ಈ ದಿನ ನಮ್ಮ ಇಂಚ ಭಾಗವತಂ ಮತ್ತೆ ಕಲ್ತ ನೈಟ್ ಮಸ್ತ್ ಭಾರಿ ಎಡ್ಡೆ ನಮ್ಮ ಕಂಚದ ಬೊಕ್ಕ ಏನೊಂಜಿ ಚಾಪ್ಟ್ರೇ ತೋಜವೆ ಮಾತೆರೆಗ್ಲ ಗರುಡ ಪುರಾಣದ ಬ್ರಹ್ಮಕಾಂಡದ ಫಸ್ಟ್ ಅಧ್ಯಾಯಡ್ ಭಾಗವತದ ಗುಣಗಾನನ್ ಎತ್ತು ಪೊರ್ಲುಡ್ ಮಂದಿರ ನಮ್ಮ ತೂಲೆ ಅಂಚದ ಯಾನ 2 ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ನೆತ ಅರ್ಥ ತೂಕ ಬೊಕ್ಕ 4 ಶ್ಲೋಕಲ ನಮ್ಮ ಇನಿ ಪನ್ಪಾವೆ ಹರೇ ಕೃಷ್ಣ ಅಂಚದ ಸುರುಕ್ಯಾನ್ ಶ್ಲೋಕ ಪನ್ಪೆ 2 ಸರಿ ಮಾತೆರ್ಲ ಧ್ಯಾನ್ ಪೂರ್ವಕವಾದ ಕೇಳ್ನೆ ಬೊಕ್ಕ ಮಾತೆರ್ಲ ರಿಪೀಟ್ ಮನ್ಪೊಡು ಅಹಮೇವಾಸಮೇವಾಗ್ರೇ ನಾಣ್ಯತ್ ಪರಸತ್ಪರಂ ಪಶ್ಚಾದಹಂ ಯದೇತಶ್ಚ ಯೋ ವಶಿಷ್ಯೇತ ಸೋಸ್ಮ್ಯಹಂ ಅಹಂ ಏವಾಸಮೇವಾಗ್ರೇ ನಾಣ್ಯತ್ ಅಸತ್ಪರಂ ಪಶ್ಚಾದಹಂ ಯದೇತಶ್ಚ ಯೋ ವಶಿಷ್ಯೇತ ಸೋಸ್ಮ್ಯಹಂ ಮಾತೆಲ್ಲ ಶ್ಲೋಕ ಪಲ್ಲೇನು ಮಾತೆಲ್ಲ ಅನ್ಮ್ಯೂಟ್ ಮಾಡ್ಪೇವೆ ಹರೇ ಕೃಷ್ಣ ಅಹಮೇವಾಸಮೇವಾಗ್ರೇ ನಾಣ್ಯತ್ ಅಸತ್ಪರಂ ಪಶ್ಚಾದಹಂ ಯದೇತಶ್ಚ ಯೋ ವಶಿಷ್ಯೇತ ಸೋಸ್ಮ್ಯಹಂ ಅಂಚದಿ ಚತುಶ್ಲೋಕಿನ ಭಗವಂತ ಕೃಷ್ಣ ಬ್ರಹ್ಮಾಜಿಗೆ ಪನ್ಪೇರು ಬ್ರಹ್ಮ ಈ ಸೃಷ್ಟಿಯಾಪುನ ದುಂಬು ಯಾನ್ ಒರಿಯನೇ ಇತ್ತನೆ ಅಹಂ ಏವಾಸಮೇವಾಗ್ರೇ ಆರು ಒರಿಯನೇ ಇತ್ತನೆ ದಯಪಂಡ ನಮ್ಮ ಈ ಚತುಶ್ಲೋಕಿ ಸ್ಟಾರ್ಟ್ ಅಪ್ನೆ ಅಹಂ ಅದೇ ಇದೇ ಭಗವದ್ಗೀತೆ ನಮ್ಮ ತೋಂಡಲ್ಲ ಕೃಷ್ಣ 10ನೇ ಅಧ್ಯಾಯದ 8ನೇ ಶ್ಲೋಕದ ದಾದ ಪನ್ಪೇರು ಅಹಂ ಸರ್ವಸ್ಯ ಪ್ರಭವೋ ಅಂಜದ್ ಮುಲ್ಪಲ ಅಹಂ ಪಣ ಯಾನ್ ಭಗವಂತ ಪನೊಂದುಲ್ಲೇರು ಬ್ರಹ್ಮ ಈ ಸೃಷ್ಟಿಯಾದುಪ್ಪನ ದುಂಬೆ ಯಾನೋರಿಯೇ ಇತ್ತೆ ಬೇತೆ ಏರ್ಲ ಅಪಗ ನಿನರ್ದ್ ಎನರ್ದ್ ಬೇತೆ ಓಲ ಇಜ್ಜಂಡ್ ಪಣ ಭಗವಂತ ಒರಿಯೇ ಇತ್ತನೆ ಏರ್ಲ ಇಜ್ಜಾಣಿಗೆ ಭಗವಂತ ಬ್ರಹ್ಮಾಜಿಗೆ ಪನ್ಪುನೆ ಅಂಚದ ಈ ಸೃಷ್ಟಿಗೆ ಕಾರಣವಾಯಿನ ಜಡ ಪ್ರಕೃತಿಲ ಇಜ್ಜಂಡ್ ಈ ಭೌತಿಕ ಜಗತ್ತಲೇ ಇಜ್ಜಾಣಿಗೆ ಹೌದಾಯ್ತ ಪಂಡ ನಮ್ಮ ಭಗವದ್ಗೀತಾಡು ಸ್ಪಷ್ಟ ಆಪುಂಡು
ಭಗವಂತ ಪನ್ಪೇರು ಭೌತಿಕ ಜಗತ್ತು ಆಧ್ಯಾತ್ಮಿಕ ಜಗತ್ತದ ಮೂಲ ಯಾನೆ ಇತ್ತೆ ಈ ಎಂಚಿನೇನು ತೂವೊಂದುಲ್ಲ ಅವಲ ಯಾನೆ ಎಂದು ಪರಮ ಪುರುಷೋತ್ತಮನೆ ಬೊಕ್ಕ ಪ್ರಳಯಡ್ದು ಬೊಕ್ಕಲ ಒಯ್ನ ಒವ್ಲ ಒರಿಯುಜ ಅವಲ ಯಾನೆ ಪರಮ ಪುರುಷೋತ್ತಮನೇ ಅಂಚದ ಪರಮ ಪುರುಷೋತ್ತಮನಾಯನ ಶ್ರೀಕೃಷ್ಣ ಅಂಚದ ಪೂರ ಭಗವಂತನೇ ಇದನ್ನೇ ಭಗವಂತ ಇಜ್ಜಂದೆ ಊಲ ಉಪ್ಪೆರೆ ಸ್ಟಾರ್ಟ್ ಸಾಧ್ಯ ಅಂಚ ನೆಕ್ಸ್ಟ್ ಪನ್ಪೇರು 34ನೇ ಶ್ಲೋಕ ಭಗವಂತ ಋತೆಯರ್ಥಂ ಯತ್ ಪ್ರತೀಯೇತ ನ ಪ್ರತೀಯೇತ ಚಾತ್ಮನಿ ತದ್ವಿದ್ಯಾದಾತ್ಮನೋ ಮಾಯಂ ಯಥಾ ಭಾಸೋ ಯಥಾಥಮ ನಾನು ಅವರ ಪನ್ಪೆ ಮಾತೆಲ್ಲ ಕೇಳನೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪುಲೆ ಋತೆಯರ್ಥಂ ಯತ್ ಪ್ರತೀಯೇತ ನ ಪ್ರತೀಯೇತ ಚಾತ್ಮನಿ ತದ್ವಿದ್ಯಾದಾತ್ಮನೋ ಮಾಯಂ ಯಥಾ ಭಾಸೋ ಯಥಾಥಮ. ಹರೇ ಕೃಷ್ಣ. ಋತೆಯರ್ಥಂ ಯತ್ ಪ್ರತೀಯೇತ ನ ಪ್ರತೀಯೇತ ಚಾತ್ಮನಿ ತದ್ವಿದ್ಯಾದಾತ್ಮನೋ ಮಾಯಂ ಯಥಾ ಭಾಸೋ ಯಥಾತಮ. ಓ ಬ್ರಹ್ಮ, ಓ ಎಂಕ್ ಸಂಬಂಧ ಇಜ್ಜಂದೆ ಮೌಲ್ಯಯುತವಾದ ತೋಜುಂಡ ಐಕ್ ವಾಸ್ತವಿಕವಾಯಿನ ಅಸ್ತಿತ್ವ ಇಪ್ಪುಜಿ ತುಲೆ ನಮ್ಮ ದೇವರನ್ ಮರತ್ ಮುಲ್ಪ ಓ ತುಂಡಲ ಐಕ್ ನಿಜವಾಯಿನ ಅಸ್ತಿತ್ವ ಉಪ್ಪುಜಿಗೆ ಅವು ಕೇವಲ ಕತ್ತಲೆದು ತೋಜುನ ಪ್ರತಿಬಿಂಬದಂಚೆನೆ ಇಪ್ಪುನ ಎನ್ನ ಭ್ರಮಾತ್ಮಕ ಶಕ್ತಿ ಮಾಯೆ ಪಂಡದು ತೆರಿಲ ಭಗವಂತ ಪನೊಂದುಲ್ಲೇರು ಅಂಚದ್ ಈ ಜಗತ್ತು ನಮ್ಮ ಭಗವಂತನ ಮರ ತೆಂಚಿನಲ್ಲ ಮನ್ಪತೆ ಅವು ಪೂರಾ ಮಾಯೆ ಮಾಯ ಪಂಡವೈ ಸತ್ಯನ ಮರಪವನ ಅಂಚದ್ ನಮ್ಮ ಈ ಜಗತ್ತರ ಭಗವಂತನ ಓ ಮರತ್ ಓ ಮನ್ಪ ಪೂರ ನಮ ಐತ ಅರ್ಥನೇ ನಮ್ಮ ಮಾಯಡುಲ್ಲ ಅಂತ ಭಗವಂತ ಸ್ಪಷ್ಟವಾದ ಪನ್ಪೇರು. ತದ್ವಿದ್ಯಾದ ಆತ್ಮನೋ ಮಾಯಂ ಯಥಾ ಭಾಸೋ ಯಥಾ ತಮ ಅಂಚದ್ ಭಗವಂತ ನಮ ಯಾಪಲ ಮರಪೆರ ಬಲ್ಲಿ ಭಗವಂತನ ಯಾಪಲ ನಮ ನೆನಪು ಮನ್ಪು. ನೆಕ್ಸ್ಟ್ ಮೂಜಿನೇ ಚತುಶ್ಲೋಕಿ 35ನೇ ಶ್ಲೋಕ. ಯಥಾ ಮಹಂತಿ ಭೂತಾನಿ ಭೂತೆ ಚುಚ್ವ ಅವಚೇಶ್ವನು ಪ್ರವಿಷ್ಟಾನ್ಯ ಪ್ರವಿಷ್ಟಾನಿ ತಥಾ ತೇಷು ನ ತ್ವೇಷ್ವಹಂ. ಯಥಾ ಮಹಂತಿ ಭೂತಾನಿ ಭೂತೇಷು ಚ್ವವಶೇಷನು ಪ್ರವಿಷ್ಟಾನ್ಯ ಪ್ರವಿಷ್ಟಾನಿ ತಥಾ ತೇಷು ನ ತ್ವೇಷ್ವಹಂ. ಮಾತೆಲ್ಲ ಶ್ಲೋಕ ಪಲ್ಲೆ. ಹರೇ ಕೃಷ್ಣ. ಯಥಾ ಮಹಾಂತಾನಿ ಭೂತಾನಿ ಮಹಂತಿ ಭೂತಾನಿ ಭೂತೇಷು ಚ್ವವಶೇಷನು ಪ್ರವಿಷ್ಟಾನ್ಯ ಪ್ರವಿಷ್ಟಾನಿ ತಥಾ ತೇಷು ನ ತ್ವೇಷ್ವಹಂ. ಓ ಬ್ರಹ್ಮ, ವಿಶ್ವದ ಭೂತುಲು ಪಣ ಮೂಲಧಾತುಲು ಈ ಬ್ರಹ್ಮಾಂಡದಲ್ಲಿ ಪ್ರವೇಶಿಸೌಂಡು ಬೊಕ್ಕ ಅವೇ ಟೈಮಡು ಪ್ರವೇಶಿಸೌಜಿ ಪನ್ಪುನೇನು ಈ ತೆರಿಲ ಅವೇ ರೀತಿ ಸೃಷ್ಟಿ ಆಯ್ನ ಪ್ರತಿಯೊಂಜೆತಲ ಉಲೈಲ ಯಾನುಲ್ಲೆ ಬೊಕ್ಕ ಅವೇ ಟೈಮ್ಡು ಪ್ರತಿಯೊಂಜೆತಲ ಪಿದೈಲ ಯಾನುಲ್ಲೆ ಪಣ ಭಗವಂತ ಪ್ರತಿಯೊಂದು ಜಾಗೆಡ್ಲು ಉಳ್ಳೇರು. ನಮ್ಮ ಈಶೋಪನಿಷತ್ತು ಓಲಿ 5ನೇ ಮಂತ್ರ ಮತ್ತೆ ಈಶಾವಾಸ್ಯೋಪನಿಷತ್ತು 5ನೇ ಮಂತ್ರ ಪನ್ಪುಂಡು.
ತದೇಜತಿ ತನ್ನೇಜತಿ ತದ್ದೂರೆ ತದ್ವಂತಿಕೆ ತದಂತರಸ್ಯ ಸರ್ವಸ್ಯ ತದು ಸರ್ವಸ್ಯ ಸ್ಯ ಬಾಹ್ಯತಃ. ಪರಮಸತ್ಯ ನಡಪುರು ನಡಪುಜರು ದೂರಡುಲ್ಲೇರು ಮಸ್ತ್ ಕೈತಲುಲ್ಲೇರು ಪೂರೆತಲ ಉಲೈಲ ಉಲ್ಲೇರು ಪೂರೆತಲ ಪಿದೈಲ ಉಲ್ಲೇರು ಅಂಚನೆ ಕುಂತಿ ಮಹಾರಾಣಿ ಶ್ರೀಮದ್ ಭಾಗವತದ ಒಂಜಿನೇ ಸ್ಕಂದ ಎನ್ಮನೆ ಅಧ್ಯಾಯ 18 ಶ್ಲೋಕಡ್ ಪನ್ಪೇರು. ನಮಸ್ಯೇ ಪುರುಷಂ ತ್ವಾದ್ಯಂ ಈಶ್ವರ ಪ್ರಕೃತೆ ಪರಂ ಅಲಕ್ಷ್ಯಂ ಸರ್ವಭೂತಾನಾಂ ಅಂತರ್ಬಹಿರವಸ್ಥಿತಂ. ಕುಂತಿ ಮಹಾರಾಣಿಲ ಪನ್ಪೇರು ಭಗವಂತೀರು ಪ್ರತ್ಯೊಂಜತಲ ಉಲೈಲೋಲರ್ ಪಿದೈಲೋಲರ್ ಅಂತರ್ಬಹಿರ್ ಅವಸ್ಥಿತಂ. ಸುಮಾರು ಜಾಗ ಭಾಗವತಡ ಇಂಚಿನ ಸುಮಾರು ವಿವರಣೆ ಉಂಟು. ಉಪನಿಷತ್ತಡು ವೇದಡು ಪುರಾಣಡು ಭಗವಂತ ಪೂರಾ ಜಾಗೆಡ್ ಉಳ್ಳೇರು ಅಂತರ್ಬಹಿರ್ ಅವಸ್ಥಿತಂ. ಉಲೈಲ ಉಲ್ಲೇರು ಪಿದೈಲ ಉಲ್ಲೇರು ಐನ್ ಮುಲ್ಪ ಪನ್ಪೇರು. ನೆಕ್ಸ್ಟ್ ಶ್ಲೋಕ 4:30. ಏತಾವದೇವ ಜಿಜ್ಞಾಸ್ಯಂ ತತ್ವಜಿಜ್ಞಾಸುನಾತ್ಮನಾ ಅನ್ವಯ ವ್ಯತಿರೇಕಾಭ್ಯಂ ಯತ್ಸ್ಯಾ ಸರ್ವತ್ರ ಸರ್ವದಾ. ನಾನವರ ಪನ್ಪೆ ಮಾತೆಲ್ಲ ಕೇಳಲೆ. ಹರೇ ಕೃಷ್ಣ. ಏತಾವದೇವ ಜಿಜ್ಞಾಸ್ಯಂ ತತ್ವಜಿಜ್ಞಾಸುನಾತ್ಮನಾ ಅನ್ವಯ ವ್ಯತಿರೇಕಾಭ್ಯಂ ಯತ್ಸ್ಯಾ ಸರ್ವತ್ರ ಸರ್ವದಾ. ಹರೇ ಕೃಷ್ಣ. ಮಾತೆಲ್ಲ ಶ್ಲೋಕ ಪಲ್ಲೇವೆ. ಏತಾವದೇವ ಜಿಜ್ಞಾಸ್ಯಂ ತತ್ವಜಿಜ್ಞಾಸುನಾತ್ಮನಾ ಅನ್ವಯ ವ್ಯತಿರೇಕಾಭ್ಯಂ ಯತ್ಸ್ಯಾ ಸರ್ವತ್ರ ಸರ್ವದಃ. ಏತಾವದೇವ ಜಿಜ್ಞಾಸ್ಯಂ. ಜಿಜ್ಞಾಸ ಪಂಡ ಎನ್ಕ್ವೈರಿ. ಅದೇ ವೇದಾಂತ ಸೂತ್ರ ಫಸ್ಟ್ ಪನ್ಪೇರು. ಅಥಾತೋ ಬ್ರಹ್ಮ ಜಿಜ್ಞಾಸ ನಮ್ಮ ಜಿಜ್ಞಾಸೆ ಮನ್ಪೇರಿಗೆ. ಜಿಜ್ಞಾಸೆ ಪಂಡ ಎನ್ಕ್ವೈರಿ. ಮನುಷ್ಯ ಆದ ಪುಟ್ಟನೇರ್ದು ಬುಕ್ಕೆ ಎನ್ಕ್ವೈರಿ ಮನ್ಪಡತ್ತೆ. ನಮ್ಮ ಭಗವದ್ಗೀತಾ ಕ್ಲಾಸ್ ಏನು ಪ್ರಶ್ನೆ ಪಾಡ್ದ ಈ ಸರಿತ ಬ್ಯಾಚ್ ಇಡು ಯಾನು ಏರು ದೇವೇರು ಏರು ಯಾನ್ ದಾಯಿ ದುಃಖಕ್ಕೆ ಬೂಡ್ದೆ ನಿಜವಾಯಿನ ಸುಖ ಪಣ್ಣೆ ಇಂಚಿನ ಅಂಚದ ಸಹಿತನೇರ್ದು ಬುಕ್ಕದ ಆದಾಪುನು ಸಾವು ಪಂಡ ಇಂಚಿನ ಐತ ಬಗ್ಗೆ ಮಾತ ಪಂಡ ನಮ್ಮನೆ ಎತ್ತ ಬಗ್ಗೆ ಜಿಜ್ಞಾಸೆ ಮನ್ಪೊಡಿಗೆ ಪಂಡ ಅಂಚಿನ ಅಕ್ಲೆಗೆ ತುಲೆ ಪರಮಸತ್ಯ ವಾಯ್ನ ಪುರುಷೋತ್ತಮಗೋಸ್ಕರ ನಾಡೊಂದುಪ್ಪುನ ವ್ಯಕ್ತಿ ಇರು ಜಿಜ್ಞಾಸೆ ಮನ್ಪೇರಿಗೆ ಅಕ್ಲು ಪೂರಾ ಸಂದರ್ಭಡ್ ಪೂರಾ ಜಾಗೆಡ್ ಬೊಕ ಪೂರಾ ಕಾಲಡ್ ಡೈರೆಕ್ಟ್ ಆದ ಪರೋಕ್ಷವಾದ ಡೈರೆಕ್ಟ್ ಆದ್ಲ ಇಂಡೈರೆಕ್ಟ್ ಆದ್ಲ ಈ ಮಟ್ಟಿಗೆ ಪಂಡ ದುಂಬದ ಶ್ಲೋಕಡ್ ವಿವರಿಸೈನ ರೀತಿಡ್ ಅರೇನು ಖಂಡಿತವಾದ್ಲ ಅನ್ವಯಿಸೋಡೆ ಅಕ್ಲು ತೆರಿಯೋನ್ ಬೇರೆ ಖಂಡಿತವಾದ್ಲ ಆ ವಿಷಯ ನಮಗೆ ಗೊತ್ತಾಪುಂಡು ಅಂಚದ ತುಲಿ ಭಾಗವತ ಇಂಚಿನೊಂಡು ಗೊತ್ತುಂಡೆ ಅವು ಸರ್ವಶ್ರೇಷ್ಠವಾಯಿನ ಪುರಾಣ ಅಂಚದ ಭಾಗವತಮ್ನ ನಮ್ಮ ಮಾತೆಲ್ಲ ಸ್ವೀಕಾರ ಮನ್ಪೊಡೈತ ಮಹಿಮೆನ ಮಸ್ತ್ ಜಾಗೆಡ್ ವರ್ಣನೆ ಮನ್ಪೆರ ಬೇತೆ ಬೇತೆ ಪುರಾಣಡ್ ಮುಲ್ಪೊಂಜಿ ಜಾಗೆಡ್ ತುಲೆ ಗರುಡ ಪುರಾಣದ ಬ್ರಹ್ಮಕಾಂಡ ಮೂಜಿ ಕಾಂಡ ಉಂಡು ಆಚಾರ ಕಾಂಡ ಪ್ರೇತಕಾಂಡ ಬ್ರಹ್ಮಕಾಂಡ ನಚಿ ಬ್ರಹ್ಮಕಾಂಡಡ್ ಪಂಡ ಐಡು ಪೂರ ಗ್ಲೋರಿಫಿಕೇಶನ್ ಭಗವಂತ ವಿಷ್ಣುನೇ ಐಡು ಸ್ಟಾರ್ಟಿಂಗ್ ಪಂತೇರು ಭಗವಾನ್ ಹರಿನ ಮಹಿಮೆ ಆರ್ನ ಸರ್ವೇಶ್ವರತ್ವದ ಪ್ರತಿಪಾದನೆ ಶ್ರೀಹರಿಗ್ ಶ್ರೀಮದ್ ಭಾಗವತ ವಿಷ್ಣು ಬೊಕ ಗರುಡ ಈ ಮೂಜಿ ಪುರಾಣಲು ವಿಶೇಷವಾದ ಪ್ರಿಯವಾಯಿನಗೆ ನೆತ್ತ ನಿರೂಪಣೆ ಬೊಕ್ಕ ಮಹಾತ್ಮೆನೆ ಇದನ್ನು ತೆರಿಪಾದರು ಪಣ ವಿಶೇಷವಾದ ನೆಟ್ಟು ಪನ್ಪುನ್ನೆ ಭಾಗವತದ ಮಹಿಮೆನ
ಶೌನಕ್ಯರ ಪ್ರಶ್ನೆಗೆ ಸೂತ ಮುನಿಕುಲು ಪನ್ಪೇರು ತುಲ್ಯಾನ್ ಮುಲ್ಪ ಪನ್ಪೆ ಕೆಲವು ವಿಷಯ ನಮ್ಮ ನೆಟ್ ತೂಯರ ಪೋಣ ಮಸ್ತ್ ಉಂಡು ಈ ಅಧ್ಯಾಯಡ್ ಅಂಚದ ಸೂತೆರ್ ಪ್ರಶ್ನೆಗೆ ಬೇರು ಶೌನಕ್ಯರು ಹೇ ಮುನಿಶ್ರೇಷ್ಠ ಸೂತ ಗೋಸ್ವಾಮಿಲೆ ಸರ್ವಪ್ರಥಮ ಭಗವಾನ್ ವಿಷ್ಣುವು ದಾಯ ನಮಸ್ಕಾರ ಮನ್ಪೋಡು. ಹೇ ವಿದ್ವಾನ್, ಹೇ ಸುವ್ರತ, ಇದನ್ನು ದಯಮಂತದ ತೆರಿಪಾಲೆನ್ ಪನ್ಪೇರು. ಐದು ಸೂತ ಮುನಿ ಪನ್ಪೇರು, ಹೇ ಶೌನಕೆರೆ ಪೂರಾ ವೇದಲೆಡ್ದು ಏಕ ಮಾತ್ರ ತೆರಿಯರೆ ಯೋಗ್ಯವಾಯ್ನ ಆ ಹರಿಯೇಂದು. వేదాది శాస్త్రులు బొక్క ఇతిహాసలు అంచెనే పురాణలేడు ఆర్ననే మహిమెన్ పంతిర అంచాయనేడ్దావర ఆ విష్ణು ಸರ್ವಪ್ರಥ ವಂದನೀಯ ಪಡ ಮಾತೆಲ್ಲ ಆರಾಧನೆ ಮನ್ಪೊಡೈನ ಭಗವಂತ ಕೃಷ್ಣ ವಿಷ್ಣು ಆ ವಿಷ್ಣುವೇ ಪೂರ ಎಟ್ಲ ಜ್ಞಾನ ರೂಪಡ್ದು ಪ್ರಕಾಶಿತಾದುಲ್ಲೇರು ಅಂಚಾಯನೇಡ್ದವರ ಹರಿ ಪ್ರಣಾಮಗ್ ಯೋಗ್ಯ ಆಯ್ನಾರು. ಅದೇ ನಮ್ಮ ಭಾಗವತದ ಲಾಸ್ಟ್ ಶ್ಲೋಕ ತುಪ್ಪ 18,000ನೇ ಶ್ಲೋಕ. ಎಟ್ಲವೇ ಪನ್ಪೇರು ನಾಮ ಸಂಕೀರ್ತನಂ ಯಸ್ಯ ಸರ್ವ ಪಾಪ ಪ್ರಣಾಶನಂ ಪ್ರಣಮೋ ದುಃಖ ಶಮನಸ್ ತಂ ನಮಾಮಿ ಹರಿ ಪರಂ. ಪಂಡ ಏರೆಗೆ ನಮಸ್ಕಾರ ಮನ್ಪುನೇರ್ದು ನಮ್ಮ ಪೂರ ಜೀವನದ ದುಃಖದ ದೂರ ಆಪಣ ಐಕೋಸ್ಕರ ಆರು ಹರಿ ಪ್ರಣಾಮಗ ಯೋಗ್ಯ ಪಂಡದು ಸೂತ ಗೋಸ್ವಾಮಿ ಪನ್ಪೇರು. ಆರು ಪೂರೆರ್ನೆಟ್ಲ ಪ್ರಧಾನ ಬೊಕ್ಕ ಪೂರೆಡ್ದಲ ಹೆಚ್ಚಿನಾರ ಅಂಚಾಯನೆಡ್ದವರ ಆ ಹರಿ ಸರ್ವಪ್ರಥಮ ನಮಸ್ಕಾರ ಮನ್ಪೆರೆ ಯೋಗ್ಯ ಆಯ್ನ ವ್ಯಕ್ತಿ ತುಲೆ ಶಾಸ್ತ್ರ ಪನ್ಪುಂಡು. ಎತ್ತು ಪೊರ್ಲುಟ್ ತೆರಿಪಾವುಲೇರು ಸೂತ ಗೋಸ್ವಾಮಿ ದಾಯ ದೇವರೇ ನಮಸ್ಕಾರ ಮನ್ಪೋಡು. ನೆಕ್ಸ್ಟ್ ದಾದ ಪನ್ಪೇರು ಭಗವಾನ್ ವಿಷ್ಣುಗು ಸಮ ಓ ದೇವತೆಲ ಇಜ್ಜೇರು, ವಾಯುಗು ಸಮಾನವಾಯ್ನ ವಾ ಗುರುಲ ಇಜ್ಜೇರು. ಹರಿ ಸರ್ವೋತ್ತಮ, ವಾಯು ಜೀವೋತ್ತಮ ಮಾತೆಲ್ಲ ಗೊತ್ತುಂಡು. ಜೀವನೇಡು ಉತ್ತಮ ವಾಯು. ಅಂಚದು ವಿಷ್ಣು ಪದಿ ಸಮಾನ ವಾ ತೀರ್ಥಲ ಇಜ್ಜಿಗೆ ತುಲೆ ಬೊಕ್ಕ ವಿಷ್ಣು ಭಕ್ತನ ಸಮಾನ ವಾ ಭಕ್ತರ್ಲ ಇಜ್ಜೇರು. ಪೂರಾ ಭಕ್ತರ್ನೆಟ್ ಅಕ್ಲಿ ಓವೇ ಭಕ್ತರಾದುಪ್ಪಡು, ದುರ್ಗೆನ ಭಕ್ತರಾದುಪ್ಪಡು, ಗಣಪತಿನ ಭಕ್ತರಾದುಪ್ಪಡು, ಶಿವನ ಭಕ್ತರಾದುಪ್ಪಡು ಆಂಡ ಕೃಷ್ಣ ವಿಷ್ಣುನ ಭಕ್ತರಿಗೆ ಸಮಾನ ಭಕ್ತರಿಗೆ ಏರ್ಲ ಇಜ್ಜಿ ಪಂಡದು ಗರುಡ ಪುರಾಣಡ್ ಸೂತ ಗೋಸ್ವಾಮಿ ಸ್ಪಷ್ಟವಾದ ತೆರಿಪಾದರೆ ಬೊಕ್ಕ ಪನ್ಪೇರ ಕಲಿಯುಗಟ್ ತುಲೆ ಏಕೋಸ್ಕರ ಮಾತಾಡಲ ಪನ್ಪುನಮ ಡೈಲಿ ಭಾಗವತಂ ಕ್ಲಾಸ್ ಬಲೆ ಮಿಸ್ ಮನ್ಪಡು ತುಲೆ ಶಾಸ್ತ್ರ ಪನ್ನೊಂದು ಯಾನೆ ಎನ್ನ ಪನ್ನೊಂದು ಜೋಲ ನಮ್ಮ ಶಾಸ್ತ್ರಡ್ ದೇವರ ಇಂಚಿನ ಪಂತೇರು ಐ ನಮ್ಮ ಪನ್ಪುನತ್ತೆ ತುಲೆ ಎತ್ತು ಪೊರ್ಲು ಪನ್ಪೇರ ಮುಲ್ಪ ಶ್ಲೋಕ ಇಜ್ಜಿ ಅಂಚಿನ ಒಂದು ಶ್ಲೋಕ ಉಂಡು ನೆತ್ತ ಪೂರ ಕಲಿಯುಗಡ್ ಪೂರ ಪುರಾಣಲೇಡು ಮೂಜಿ ಪುರಾಣ ಭಗವಾನ್ ಹರಿಗ್ ಪ್ರಿಯವಾಯ್ನಗೆ ಸುಮಾರು ಪುರಾಣ ಉಂಡು. ಅದೇ ಅಷ್ಟಾದಶ ನಮಕೇನ್ಬ 18 ಮಹಾಪುರಾಣ ಉಂಡು, 18 ಉಪಪುರಾಣ ಉಂಡು, ಕೂಡ ಸ್ಥಳ ಪುರಾಣ ಉಂಡು, ವೇದ ಉಂಡು, ಸಂಹಿತಾಸುಂಡು, ಅರಣ್ಯಕಾಸುಂಡು, ಬ್ರಾಹ್ಮಣಾಸುಂಡು, ಉಪನಿಷತ್ತುಂಡು, ಮಸ್ತುಂಡು ತೂದು ಮುಗಿಯಂದು ಈ ಜೀವನ ಯಾವಂದು ನಮಕೇನ್ ಪುರ ಚರ್ಚೆ ಮನ್ಪೆರೆ ಅಂಚದ್ ಅಂಡೈಟು ಮೂಜಿ ಪುರಾಣಲು ಭಗವಾನ್ ಹರಿಗ್ ಪ್ರಿಯವಾಯ್ನ ಬೊಕ್ಕ ಮುಖ್ಯವಾಯ್ನವು ಐಟ್ ಕಲಿಕಾಲಡ್ ತುಲೆ ನಮ್ಮ ಕಲಿಯುಗಡುಲ್ಲ ಮಸ್ತ್ ದೆತ್ತು ಪಾಡ್ನ ಯುಗ ಪಂಡ ಕಲಿಯುಗ. ಅಂಚದ ಹರೇ ಕೃಷ್ಣ. ಕಲಿಕಾಲಡ್ ಮನುಷ್ಯನ ಕಲ್ಯಾಣ ಮನ್ಪುನ ಐಕೋಸ್ಕರ ತುಲೆ ಕಾಂಡೆ ಈತ ನನ್ನ ಏನ ಬಯ್ಯದ ಕ್ಲಾಸ್ ಪಣ ನಮ್ಮ ಭಗವದ್ಗೀತೆ ಕ್ಲಾಸು ನೈಟ್ ಮಾತು ಈ ವಿಷಯ ಪನೇರ ಅಪ್ಪುಜಿ ಈಗ ಮಾತಾಡ ಪನ್ಪುನೆ ಭಾಗವತಂ ಕ್ಲಾಸ್ ಮಾತೆಲ್ಲ ಬಲ್ಲೇವೆ ಇರ್ಲ ಮಿಸ್ ಮನ್ಪುರ್ಜಿ ಮಸ್ತ್ ಇಂಪಾರ್ಟೆಂಟ್ ಇರೀಗ ಆಧ್ಯಾತ್ಮಿಕವಾದ ಪ್ರಗತಿ ಪ್ರೋಗ್ರೆಸ್ ಆವಡು ಭಾಗವತಂ ಕ್ಲಾಸ್ ಬರೋಡೆ ನಮ್ಮ ಆಚಾರ್ಯರು ಪಂತೇರು. ನಮ್ಮ ಇಸ್ಕಾನ್ ಸಂಸ್ಥೆಡ್ ಮಾರ್ನಿಂಗ್ ಭಾಗವತಂ ಕ್ಲಾಸ್ ಆವಡು ಬಯ್ಯಡು ಭಗವದ್ಗೀತೆ ಕ್ಲಾಸ್ ಆವಡು ಅಂಚದ್ ಮಾತೆಲ್ಲ ದಲ್ಲ ವಿನಂತಿ ಭಾಗವತಂ ಕ್ಲಾಸ್ ಎಲ್ಲ ಮಿಸ್ ಮನ್ಪೊಡ್ಚಿ ಅಂಚದ ತುಲೇತು ಸ್ಪಷ್ಟ ಸೂತ ಗೋಸ್ವಾಮಿ ಪನ್ನೊಂದುಲೆ ಅಪ್ಪ ನವಕ್ ಭಾಗವತದ ಶ್ರೇಷ್ಠತೆ ಗೊತ್ತಾಪುಂಡು. ಕಲಿಕಾಲಡ್ ಮನುಷ್ಯನ ಕಲ್ಯಾಣ ಮನ್ಪುನ ಶ್ರೀಮದ್ ಭಾಗವತ ಪುರಾಣ ಮುಖ್ಯ ಪುರಾಣ, ಸರ್ವಶ್ರೇಷ್ಠವಾದ ಪುರಾಣ ಮುಖ್ಯ ಅಂತ ಪನ್ಪೇರು. ನೆಟ್
ಏರೆಡ್ದುಲ ಸರ್ವಪ್ರಥಮ ಸೃಷ್ಟಿಯಾಂಡ ಆ ಶ್ರೀಹರಿನ ಪ್ರತಿಪಾದನ ವಾದುಂಡು ಭಗವಂತನೇ ಉಲ್ಲೇಖ ಒಪ್ಪುನ ಅಂಚಾಯ್ನ ಎಡ್ದಾವರ ಈ ಭಾಗವತ ಪುರಾಣ ಶ್ರೇಷ್ಠ ಅಂದ್ ಪಂತೆರು ಈ ಪುರಾಣಡ್ ಭಗವಾನ್ ವಿಷ್ಣು ನೆಡ್ದೆ ಬ್ರಹ್ಮ ಬೊಕ್ಕ ಮಹೇಶ ಆದಿ ಸೃಷ್ಟಿ ತೋಜಾದೇರು ಪಂಡ ಏರೆಂಚ ಸೃಷ್ಟಿ ಆಯರು ಪೂರ ಕತೆ ಭಾಗವತಡುಂಡು. ಹೇ ವಿಪ್ರ ದುವೇ ರೀತಿ ನೆಟ್ಟು ಸುಮಾರು ಪ್ರಕಾರದ ಅರ್ಥದ ಬೊಕ್ಕ ತತ್ವಜ್ಞಾನದ ನಿರೂಪಣೆ ಉಂಟು. ತುಲೆ ಭಾಗವತಂ ಖಾಲಿ ಸ್ಟೋರಿ ಮಾತ್ರ ಹತ್ತು ಐಟ್ ಫಿಲಾಸಫಿಲು ಉಂಟು, ತತ್ವಜ್ಞಾನ ಉಂಟು. ಅಂಚದ ಅರ್ಥ ಸುಮಾರು ಅರ್ಥದ ಪ್ರಕಾರ ಅರ್ಥ ಬೊಕ್ಕ ತತ್ವಜ್ಞಾನದ ನಿರೂಪಣೆ ಆದುಂಡು. ಈ ಪುರಾ ವಿಶೇಷದ ಕಾರಣದ ಈ ಭಾಗವತ ಶ್ರೇಷ್ಠತಮವಾಯಿನ ಪುರಾಣ ಅಂತ ಪಂತೇರು. ತುಲೆ ಕಲಿಯುಗದ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಟಾಪ್ ನಂಬರ್ 1 ಮೂಜಿ ಪಂತೇರು ಐಟು ಫಸ್ಟ್ ನಂಬರ್ 1 ಪುರಾಣ ಪಣ ಭಾಗವತಂ ಕನ್ಫರ್ಮ್. ನೀವು ಶಾಸ್ತ್ರನೇ ಕನ್ಫರ್ಮ್ ಅಂತ ಮಾತೆ ಇಟ್ಲ ಹೆಚ್ಚಿನ ಬೇತು ಪುರಾಣದ ಗುಣಗಾನನೇ ಭಾಗವತಂ. ಭಾಗವತ ತೂಂಡ ನಮ್ಮ ಬೇತು ಊಲ ತೂವೊಡುಂದಿಜ್ಜಿ ಆತ್ತೊಂಜಿ ಶ್ರೇಷ್ಠವಾಯಿನ ಪುರಾಣ. ದುವೇ ರೀತಿ ಬೊಕ್ಕ ಬರ್ಪುನೆಗೆ ವಿಷ್ಣು ಪುರಾಣ ಅವಳ ಭಗವಂತನ ಕತೆ, ಭಗವಂತನ ಗುಣಗಾನನೇ ಅನ್ಪುನೆ ವಿಷ್ಣು ಪುರಾಣ. ಈ ಮೂಜಿ ಪುರಾಣ ಅಲ್ಲ ಐಟು ಪೂರ ವೈಷ್ಣವ ಪುರಾಣ ಅಂದೇ ಪನ್ಪೆರೆ ಮೂಜೆಕ್ಲ. ಅಂಚನೆ ಗರುಡ ಪುರಾಣ ಶ್ರೇಷ್ಠ ಅಂತ ಪನ್ನೆರ ಆತನ ವಿಷ್ಣು ಬೊಕ್ಕ ಗರುಡ ಮೂಜಿ ಪುರಾಣನ ಇಟ್ಟು ಸರ್ವಶ್ರೇಷ್ಠವಾಯಿನ ಭಾಗವತಂ. ಕಲಿಯುಗಡ್ ಈ ಮೂಜಿ ಪುರಾಣಲು ಮನುಷ್ಯಗ ಪ್ರಧಾನ ಪಂತೆರು ಅಣ್ಣ ಇತ್ತೆ ಜನಕ್ಕುಲೊಂಜಿ ಕಲ್ಪನೆ ಎಂಚಿನ ಪಂಡ ಈ ಗರುಡ ಪುರಾಣ ಸೈತನ ಅಲ್ಪ ಮಾತ್ರ ಓದಿರೆ ಮುಲ್ಪ ಗರುಡ ಪುರಾಣ ಉಲ್ಪಲ ಬರೆತಿಜರು ಇಂದು ಜನಕ್ಲು ಮಂತಂತುಲೆ ಮೂರ್ಖರ್ನ ಸಮಾಜ ಪಂತುನ ಈಕೆ ಉಲ್ಪಲ ಇಜ್ಜಿ ಯಾನು ಓದಿಜ್ಜಿ 315 ಅಧ್ಯಾಯ ಉಂಡ ಇಟ್ಟು ಒಂಜಿ ಜಾಗೆಡ್ಲ ನು ಮೈಲಿಗೆದ ಅಲ್ಪಕ್ಕೇನುನಾ ಮೈಲಿಗೆದ ಅಲ್ಪ ತೆರಿಯುನಾ ಅಂದ್ ಇಜ್ಜಿ 315 ಅಧ್ಯಾಯ ಒಂಜಿನ ಎಟ್ಲ ಇಜ್ಜಿ 315 ಅಧ್ಯಾಯ ಉಂಡು ಟೋಟಲ್ ಅದು ಗರುಡ ಪುರಾಣ. ಭಾಗವತಡ್ 335 ಬೊಕ್ಕ ವಿಷ್ಣು ಪುರಾಣಡ್ ಆಜಿನೋದು ಒಂದು ಆಜಿ ಅಂಶ ಉಂಡು ಕೆಲವು ಅಧ್ಯಾಯ ಉಂಡು ಐಟ್ ಅಂಚದ ಐಟ್ ಗರುಡ ಪುರಾಣ ವಿಶೇಷ ಅಧಿಕವಾದುಂಡು ಐಟ್ಲ ನೆತ್ತ ಕೆಲವು ವಿಷಯನ್ ಪನ್ಪೇರು ತುಲೆ ನೆಟ್ಟು ಮೂಜಿ ಕಾಂಡ ಉಂಡು. ನಾವು ಮಸ್ತ್ ಮಸ್ತ್ ರಹಸ್ಯವಾದ ವಿಷಯ ಎಲ್ಲ ತೆರಿಪ ಉಂಡು ಭಾಗವತಂಲ ಪೂರ ನಮ್ಮ ತೆರಿಯರೆಗೆ ಇತ್ತನೇ ವಿಷಯ ನೆಟ್ಟು ಉಪ್ಪುನೆ ಪೂರ ಇಟ್ಲ ಭಾಗವತಂ ವಿಷ್ಣು ಪುರಾಣ ಗರುಡ ಪುರಾಣ ಅಂಚದ ನೆಟ್ಟು ಮೂಜಿ ಅಂಶ ಉಂಡು. ಪಂಡ ಪ್ರಥಮಾಗ ಆಚಾರ ಕಾಂಡ ಇಜಿನ ಕರ್ಮಕಾಂಡ ಅಂತ ಪನ್ಪೇರು. ಎರಡನೇದೇನ ಧರ್ಮಕಾಂಡ ಇಜಿನ ಪ್ರೇತಕಾಂಡ ಅಂದ್ಲ ಪನ್ಪೇರು ಅಂಚ ಪುದರ್ನು. ಮೂಜಿನದ ಬ್ರಹ್ಮಕಾಂಡ ಈಕ್ ಮೋಕ್ಷಕಾಂಡ ಅಂದ್ಲ ಪನ್ಪೇರು. ಈ ಮೂಜಿ ಕಾಂಡಲ್ ಅತಿ ಶ್ರೇಷ್ಠವಾಯಿನ ಬ್ರಹ್ಮಕಾಂಡ ದಾಯಪಂಡ ಐತ ಫಸ್ಟ್ ಅಧ್ಯಾಯ ಐತೆ ನಮ್ಮ ಓದ್ನೆ ಮುಲ್ಪ ಐ ಫಸ್ಟೇ ದಾದ ಬಂತೇರು ಭಾಗವತದ ಮಹಿಮೆನೆ ಪಂತೇರು. ಬ್ರಹ್ಮಕಾಂಡದ ಫಸ್ಟ್ ಭಾಗವತದ ಮಹಿಮೆನೆ ಪಂತೇರು. ಹೇ ವಿಪ್ರೇರೆ ಪಂಡ ಏ ಶೋನಕಾದಿ ರಿಷ್ಣಕ್ಲೆ ಸೂತ ಗೋಸ್ವಾಮಿ ಅಕ್ಲೆ ಎತ್ತು ಪನ್ಪುನೆ ಈ ತೃತೀಯಾಂಶ ಪಂಡ ಬ್ರಹ್ಮಕಾಂಡದ ಶ್ರವಣರ್ದು ವಾ ಪುಣ್ಯ ಬರ್ಪುಣ ಇನ್ನು ಭಾಗವತ ಶ್ರವಣದಂಚೆನೆ ಅವು ಪುಣ್ಯ ಫಲದಾಯಕ ಅಂತ ಪಂತೇರು. ಆ ಈತೆ ಅತ್ತು ಈ ಬ್ರಹ್ಮಕಾಂಡದ ಪಾರಾಯಣರ್ದು ವೇದ ಪಾಠದಂಚೆನೆ ಫಲ ಬರ್ಪುಣು ನೆಟ್ಟು ಸಂಶಯ ಇಜ್ಜಿ ಅಂಚದ ವಿಪ್ರಗಣ ನೆತ್ತ ಪಠನ ಮನ್ಪುನ ವಾ ಫಲ ಅಂತ ಪಂತೇರ ಅವೇ ಕೇವಲ ಶ್ರವಣ ಮನ್ಪುನೆರ್ತಿಕೊಂಡು ಅಂಚದ ಭಗವಾನ್ ಹರಿಯೇ ವ್ಯಾಸ ರೂಪಡ್ದು ಅವತರಿಸದು ಭಾಗವತ ವಿಷ್ಣು ಗರುಡ ಆದಿ ಪುರಾಣಲೇನ ರಚನೆ ಮಂತೆರು ವಿಷ್ಣು ಧರ್ಮದ ಪ್ರತಿಪಾದನೆ ಮನ್ಪುನೇಟ್ ಗರುಡ ಪುರಾಣ ಸಮ ಹೂಲ ಇಚ್ಚಿ ಅಂಚದ ಪೂರ ಭಗವಂತನ ಭಕ್ತಿದ ಬಗ್ಗೆ ನಮಗ್ ತೆರಿಪಾದು ಕೊರ್ಪುಂಡು. ನಮ್ಮ ಭಗವಂತನ ಭಕ್ತಿ ಮನ್ಪುಡು ವಿಷ್ಣು ಕೃಷ್ಣನ ಅವು ಸರ್ವಶ್ರೇಷ್ಠವಾಯಿನ ನೀವಂತ ವಾರ್ನಿಂಗ್ ಅದೇ ಗರುಡ ಪುರಾಣ ತುನ ಕೆಲವರಿಗಂತ ಪೋಡಿಗೆ ಲಾಪುಣು ಕೆಲವ್ರಿಗೆ ಮಸ್ತ್ ಖುಷಿ ಆಪುಣ ಅಯ್ಯೋ ಎತ್ ಪಂತೇರು ಎಡ್ಡೇರು ಎತ್ ಮಸ್ತ್ ನಾಲೆಜ್ ಉಂಡತೆ ಎತ್ತು ವಿಷಯ ಪಂತೇರು ಆಯುರ್ವೇದದ ಬಗ್ಗೆ ನಮ್ಮ ಆರೋಗ್ಯ ಇಂಚ ಎಡ್ಡೆದಿಯೋಡು ಪೂರ 55 ಚಾಪ್ಟರ್ ಆಯುರ್ವೇದದ ಬಗ್ಗೆ ಧನ್ವಂತರಿ ಸಂಹಿತ ಅಂದೇ ಪನ್ಪೇರು ಪಂಡ ವಿಶ್ವಾಮಿತ್ರನ ಮಗೆ ಶುಶ್ರುತಗ ಧನ್ವಂತರಿ ರೂಪಿ ಭಗವಂತ ಉಪದೇಶ ಮಂತನ ವಿಷಯ ಮತ ಬರ್ಪುಣ್ಣೆಟ್ಟು ಜ್ಯೋತಿಷಾಸ್ತ್ರ ಬೊಕ್ಕ ನಮ್ಮ ಸ್ತ್ರೀಯರ್ನ ಲಕ್ಷಣ ಇಂಚಿನ ಸ್ತ್ರೀಯರು ಎಡ್ಡೆ ಸ್ತ್ರೀಯರ್ನ ಲಕ್ಷಣ ಇಂಚಿನ
ಪುರುಷರ್ನ ಎಡ್ಡೆ ಲಕ್ಷಣ ಇಂಚಿನ ಪೂರ ಡಯಾಗ್ನೋಸ್ ಇಂಚ ಮನ್ಪೊಡು ಏರೇನು ಎಂಚ ತೆರಿಯೋನೋಡು ಪೂರ ರಹಸ್ಯ ಅನ್ಪಣ ಭಯಂಕರ ಆಚಾರ ಕಾಂಡದಂತೂ ಭಯಂಕರ ರೋಚಕವಾಯಿನ ವಿಷಯನ ಪಂತೇರು ಪಂಡ ಇತ್ತದ ಕಾಲೇಜ್ ಕಲ್ಪನೆ ಉಂಡತೆ ಸೈನ್ಸ್ ಸ್ಟೂಡೆಂಟ್ ಮತ್ತು ಇದೇನು ತೂಂಡ ಶಾಕ್ ಆದ ಪೋಯರು ಅಯ್ಯೋ ಇಂಕಲ ಸೈನ್ಸ್ ದಾಲೆ ಇಜ್ಜಿನ್ ಆತು ರಹಸ್ಯನ್ ಪಂತೇರು ತುಲೆ ನಮ್ಮ ನೆಟ್ ಇತ್ತೆ ಹಾಸ್ಪಿಟಲ್ ಪೋಂಡ ಒಂಜಿ ಸೀಕ್ಗೆ ಗುಣ ಆವು ಗುಣ ಆವಂದೆ ಕುಳ್ಳುನ್ ಪನ್ವೇರು ಅದೇ ತೂಕ ಇಜಿನ ಬೇತೆ ಮರದು ಕೊರ್ಕ ನೆಟ್ ಅಂಚೆ ಇಜ್ಜಿ ಇಂದು ನೆಕ್ ಮರ್ದಿಗೆ ಎತ್ತೋನ ಆಕಲ ಸೀಕ್ ಗುಣ ಆಪುಂಡೆ ಅಯ್ಡು ಒಂಜಿ ಚೂರು ಡೌಟ್ ಈಜಿ ಪೈಲ್ಸ್ ಬೇತೆ ಎಂಚಿಂಜಿನ ಸೀಕ್ನ ಎಂಚಿಂಜ ಗುಣ ಮನ್ಪೋಡು ಪೂರ ಎಲ್ಲ ಪಂತೇರು ಅಯ್ನು ಪೂರ ನೀವು ಪೂರ ಸ್ಪಷ್ಟವಾದ ತೆರಿಪಣ್ಣ ಅಂಚದ ಮುಲ್ಪ ನೆಕ್ಸ್ಟ್ ಪನ್ಪೇರ್ ತುಲೆ ವಾ ರೀತಿ ದೇವತೆ ನೆಕ್ಲೇಟ್ ಜನಾರ್ದನ ಕೃಷ್ಣ ಶ್ರೇಷ್ಠನ ಆಯುಧಲೆಡ್ ಸುದರ್ಶನ ಶ್ರೇಷ್ಠನ ಯಜ್ಞಲೆಡ್ ಅಶ್ವಮೇಧ ಯಜ್ಞ ಶ್ರೇಷ್ಠನ ನದಿಕ್ಲೆಡ್ ಗಂಗೆ ಶ್ರೇಷ್ಠನ ಜಲಜಲೆಡ್ ಕಮಲ ಶ್ರೇಷ್ಠನ ಅವೇ ರೀತಿ ಪುರಾಣಡ್ ಈ ಗರುಡ ಹರಿ ನಿರೂಪಣೆ ಮುಖ್ಯ ವಿಷಯವಾದ ಪನ ಭಗವಂತನ ಗ್ಲೋರಿಫಿಕೇಶನ್ ಐಟ್ ಪನ್ಪುನೆ ಅವೇ ಭಾಗವತದ ವಿಧಾನ ಐಕೋಸ್ಕರ ಪನ್ನೆ ಅಂಜಂದುಲ ಪನ್ಪುನೆ ಎಂಚಿನ ಪಂಡ ಭಾಗವತನ ಓದೋಡು ಕೇನೋಡು ಪಂಡ್ ಐಕೋಸ್ಕರ ಈ ಕಾಂಡ ಫಸ್ಟ್ ಅಧ್ಯಾಯ ತೆರಿಪವನ್ನ ಭಾಗವತದ ಮಹಿಮೆ ಅಂಚದ ನೆಟ್ಟು ಭಗವಂತ ಪ್ರತಿಪಾದ್ಯ ಆದುಲ್ಲರಿಗೆ ಅಂಚದ ಹರಿಯೇ ನಮಸ್ಕಾರಗೆ ಯೋಗ್ಯ ಹರಿಯೇ ಶರಣ್ಯ ಬೊಕ್ಕ ಹರಿಯೇ ಪೂರಾ ರೀತಿದ ಸೇವೆಗೆ ಯೋಗ್ಯ ತುಲೆ ಏರ್ನ ಸೇವೆ ಮನ್ಪೋಡು ಅಕ್ಕಲ ಮೇಕಲಂದ ಒಯ್ಟ್ಲ ಬಂತಿಜಾರ ತುಲೆ ಸ್ಪಷ್ಟವಾದ ಪನ್ಪೇರು ಗರುಡಾಖ್ಯಂ ಪುರಾಣೆ ತೃಪತಿ ಪಾದ್ಯೋ ಹರಿಸ್ಮೃತಃ ಅತೋ ಹರಿರ್ನಾಮ ಸಾಂಖ್ಯೋ ಗಮ್ಯೋ ಯೋಗ್ಯೋ ಹರಿಸ್ಮೃತಃ ಅಂಚದ ನಮ್ಮ ಯಾಪ್ಪಲ ಸ್ಮೃತಿ ಸ್ಮರಣೆ ಮನ್ಪೊಡಾಯಿನ ಭಗವಂತ ಕೃಷ್ಣನ ಅಂಚದ ಇದೇನು ಭಾಗವತ ಇಡ್ಲ ಇಂಚಿನೇ ಒಂಜಿ ಶ್ಲೋಕ ಬರ್ಕೊಂಡು ನಿಮ್ನಗನಾಂ ಯಥಾ ಗಂಗಾ ದೇವಾನಾಂ ಅಚ್ಯುತೋ ಯಥಾ ವೈಷ್ಣವನಾಂ ಯಥಾ ಶಂಭೋ ಪುರಾಣಾನಾಂ ಇದಂ ತಥಾ ಇಂಚ ಪುರಾ ನದಿಕಲ್ನೆಟ್ ಗಂಗೆ ಶ್ರೇಷ್ಠನ ಪುರಾ ದೇವಿ ದೇವತೆ ನಕ್ಲೆಟ್ ಕೃಷ್ಣ ಶ್ರೇಷ್ಠನ ಪುರಾ ವೈಷ್ಣವೇರ್ನೆಟ್ ಶಿವ ಶ್ರೇಷ್ಠನ ಅಂಚನೆ ಪುರಾ ಪುರಾಣಡ್ಲ ಭಾಗವತಂ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಏನು ಸ್ಪಷ್ಟವಾದ ಪನ್ಪೇರು ಅಂಚೆ ನಮ್ಮ ಭಗವಂತನ ಬಗ್ಗೆ ತೆರಿಯೋಣ ಒಂದು ಬಾರಿ ಪುರ್ಲುಡು ನಮಗೆ ಈ ವಿಷಯ ಕಲ್ಪೋಣ ನಂಬರ್ ವೈಸ್ ಕೊರ್ಪುಣ್ ನೆಟ್ ನಮ್ಮ ಇದೇನು ಅರ್ಥ ಮಂತುಲೆ ಅಂಚದ ಇತ್ತೆ ನಮ್ಮ ದೀಪಾವಳಿ